ಎಟ್ಟೆನ್ನ ಅಕ್ಕನ ಮಗಲ್ ತೂಲೆ ಮದಿಮಲ್ಲುಲ್ಲೋಲು ಈಡು ಲಾಸ್ಟ್ ಮುಟ್ಟ ತೂಲೆ ಫ್ರೆಂಡ್ಸ್ ನೆಟ್ಟು ಮದಿಮಲ್ಲುಲ್ಲೋಲು ಎನ್ನ ಅಕ್ಕನ ಮಗಲೇ ಮದ್ಮೆ ಅಂಚ ಅಕ್ಕನ ಮಗಲು ಒಂಡೆ ಎನ್ನಲ ಮಗಲೆ ಎಂಕ್ಲಿನ ಬಾರಿ ಮೋಕ್ಯದೆನ್ನ ಮಸ್ತ್ ಮೋಕ್ಯದ ಮಗಲೆ ಅನ್ನ ಮೋಲು ಅಂಚ ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ ಮೊಕಲೆ ಪಾತೆರು ಅಂತ ಅಕ್ಕನ ಮಗೆ ಬೊಕ್ಕ ಎನ್ನ ಮಲ್ಲಕ್ಕನ ಮಗೆ ಬೊಕ್ಕ ಎನ್ನ ಮಗಲು ಪೂರ ಅಂತ ಚರ್ಚೆ ಮಲ್ತೊಂದುಲ್ಲೇರು ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಎನ್ನ ಮೊಬೈಲ್ ಉಂಡತ್ತ ಯಾನಿಜ್ಜಿ ನಾಪ್ಪ ಲಾಸ್ ಇಡಲ್ಲ ಯಾಲ್ಲ ಲಾಸ್ ಇಡಲ್ಲ ಅಕ್ಕಡ ಕಾಸ್ ಕೇಳ್ರ ಮೆಗ್ದಿಡಂತ ಕೇಳ್ರೆ ಬಲ್ಲಿ ಪಾಪ ಮೆಗ್ದಿ ಎನ್ನ ಕಸ್ಟಮರ್ ಏನೋಲಿ ಯಾವ ಕಸ್ಟಮರ್ ಯಾನತ್ಯ ಯಾಲ್ಲ ಕಸ್ಟಮರ್ ಅತ್ತು ಕಸ್ಟಮರ್ ಕೇಂದ್ರ ಕೆಂಚು ವಿಡಿಯೋ ದಪಡ ಬಕೆಂಜ ಫ್ಯಾಮಿಲಿ ಹೇ ಜಮ್ಮಿ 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 ಇಂಗಿ ಪಿಸ್ತದ ಉಲೇದ ತಿಂಗ್ನೆರ್ದು ಜಾಸ್ತಿ ತಿರತ್ ಅಂದಲ್ಲ ಸಾಲ್ಟ್ ಬರ್ಡ್ ಸೋಪ್ ಮಂದಿದ್ದಾರೆ ನಮಗೆ ಆಗಿಲ್ಲ ಓದ್ತಲ್ಲ ನಾನು ಸೆಲೆಕ್ಟ್ ಎನ್ನನ ಜಮ್ಮಿ ಥ್ಯಾಂಕ್ ಯು ತಾತಿ ನನ್ನ ಜಮ್ಮಿ ಕೈ ಮುಗಿ ಅದು ಜ್ಯೋತಿ ಸಚಿನ್ ಸಚಿನ್ ಐಕೊಂಜ್ ಪಾಡಿಗೆ ತುಕುಡಿ ಕೈ ಮುಗಿ ಉಡತಾನ ಇದಿದೆ ಸುಳ್ಳು ಮಾಡು ಜಮ್ಮಿ ಜಮ್ಮಿ ಕೈ ಮುಗಿ ಯಾಲೆ ಕೊಡಿ వా వా రెడీగా ఇటు ఉంది ఉంతుడు కొరొచ్చి ఉంటాడు దుమ్మి దుమ్మి ಇಂತದ ಬರಿಗೆ ಗೊತ್ತಿಲ್ಲೊಂದು జుమ్మి ಅವ ಪಾಪರನ ದುಮ್ಮಿ ದುಮ್ಮಿ జుమ్మి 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 జుమ్మినే ಪಾಪ ಬಂದಿದೆ ಅನ್ನಲಕಪ್ಪ ಆಲ್ ಪಾಪ ಪಾಪ ಯಾ ಜೋರು ಬಂದಿ ಅಲ್ಲ ಬತ್ತೋಲ್ ಬತ್ತೋಲ್ ಅದು ಜ್ಯೋತಿ ಲೆಕ್ಕನೆ ಪಾಪದ ನಾಯವ ಕ್ಯಾಚ್ ಬರ್ತಾರೆ ಅಂತ ಗೊತ್ತಿಲ್ಲ ದುಮ್ಮಿ ರೂಬಿಂದನ ಅದು ಬೇ ಅರೆ ಕುಜಲ್ ಓಡು ನನ್ನ ಇಂಚು ಒಂದು ಡಿಸೈನ್ ಆಯ್ತಾ ಎಂತ ತಲೆ ಬದಲು ಅರೆ ಬದಲು ಮಂಕದಿ ಹಾಯ್ ಕೂಲ ಆಗಿನಿಯರು ಗೊಚ್ಚಿ ಒಂದು ವಿಡಿಯೋ ಇದಕ್ಕೆ ಮೆಗ್ದಿ ಬರ್ಚಿ ಇದನ್ನ ಏನಡೆ ಕೇಳು ಮೂರು ಗಲಾಟೆ ಒಂದುಂಡು ಮೆಗ್ದಿಗ್ ಪಾಲಿಗ್ ಮೆಗ್ಗ್ಯಾಗ ಮೆಗ್ದಿಗ್ ಅನ್ನಾಗ ಎಂಕುಲು ಇನ್ನೊಂದು ಗಮ್ಮತ್ತುಂಡು ಪೊಕ್ಕಡಿಂಚೇನೆ ಎನ್ನ ಅಕ್ಕನ ಮಗಲು ಬೈದವಳು ಅದಕ್ಕೆ ಒಂಚೂರು ಸ್ಪೆಷಲ್ ಒಂಜಿ ಎಂಜನೆ ಮಟನ್ ಒಂಜಿ ಕಚ್ ಮಲ್ತೆ ಕಚ್ ಮಲ್ಪನ ಪೂರ ವೀಡಿಯೋ ಮಲ್ಪರ ಆಯ್ಚಿ ಬೊಕ್ಕ ಕೋರಿ ಸುಕ್ಕ ಬೊಕ್ಕ ತೊಂದೂರುಡು ಅಡ್ಡೆ ಮೈತದನ್ನ ಪಂಡ ಉರ್ದುಬಾರ್ದು ಕಡೆದು ಇದಿತ್ತೆ ಇಡ್ಲಿ ಪೂರ ಮಲ್ತೊಂದು ಕುಲ್ಲಿಜಿ ತೊಂದೂರುಡು ಮೈತದೆ ತುಲೆ ಅಂತ ತೊಪ್ಪವೆ ತುಲೆ ಕಚ್ ಮಟನ್ ಗಸಿ ಮಲ್ತದೆ ಮಟನ್ ಬಂಡ ಎಂಕ್ ಭಾರಿ ಇಷ್ಟ ಬೊಕ್ಕ ಎನ್ನ ಮಗಕ್ಕೆಲ್ಲ ಇಷ್ಟ ಮಟನ್ ಬಂಡ 1 kg ಮಟನ್ ಕನ ಇದೆ ಮಗೆಯನ್ನ ಕೋರಿ ಸುಕ್ಕ ಮಾಡಿದೆ ಮಾರಿ ಸೋಕಾತು ನಿಮಗೆ ಕೋರಿ ಸುಕ್ಕ ಅತ್ತನ್ಲ ಎನ್ನ ಕೋರಿ ಸುಕ್ಕ ಇಷ್ಟ ಮಾತೆರೆಗಳು ಇಷ್ಟ ಹಾಕೊಂಡು ಶೋಕ ಹಾಕೊಂಡು ಇರು ಮಾಡ್ತೀನಿ ಕೋರಿ ಸುಕ್ಕ ಒನ್ಪೇರು ಕೋರಿ ಸುಕ್ಕ ಮಾಡ್ತದೆ ತೋಲೆ ಕೋರಿ ಸುಕ್ಕ ಟೊಮೆಟೊ ಸಾರು ಮಾಡ್ತದೆ ಅಡ್ಡೆ ತೋಲೆ ಅಡ್ಡೆ ಮಾಡ್ತದೆ ತೊಂದೂರು ಮೈತದನ್ನು ಶೋಕ ಆಗ್ತದೆ ಅಡ್ಡೆ ಸ್ಮೂತ್ ಆಗ್ತದೆ ಶೋಕ ಆಗ್ತದೆ ಮಸ್ತ್ ಶೋಕ ಆಗ್ತದೆ ಮುಂಚೆನೊಂಜಿ ಗಮ್ಮತ್ತು ಮಾಡ್ತೀನಿ ಎನ್ನ ಅಂದೆ ಮಾಡ್ತೀನಿ ನನ್ನ ಮಗೆ ಪೂರ ಪತ್ತೊಂದು ಬತ್ತೆ ಎನ್ನ ಅಂದೊಂಜಿ ಅಡಿಗೆ ಮಾಡ್ತೆ ಪೂರ ಅಂಚ
ಹ್ಯಾಪಿ ಬರ್ಡೇ ಟು ಯು ಒಳ್ಳೆ ನಟ ಹ್ಯಾಪಿ ಬರ್ಡೇ Dende pokok apa? Itu lagi kelah. Baru kau benar happy birthday to you. Cip marle. Happy birthday to you. Engkelna Lucy la, Milky la kato ondulle. Milky? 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 Milky dole tu pun. Akle phar duji nana la. Biscuit. ಐ ಕಾತ್ಕೊಲ್ದು ನಾ ತೆಪ್ಪಲೂಸಿ ಮಿಲ್ಕಿ ಪಾರ್ದಜಿ ನಿಕ್ಲೇಗ ಕಟ್ಟಿದ್ದೀವಿ ನೀನು ತಾಲಿ ಕಲ್ಮದೆ ತಾಲಿ ಇದು ಬುಣ್ಣತೇನ ಬುಣ್ಣಿ ಕಲ್ಮ ಏನೇ ನೀ ಕಟ್ಟಿದ್ದೀವ ನಿಮ್ಮ ಒಂದು But I big boss must go and ಇಂಕುಲು ಇತನೇ ಇಟ್ಟ ಕೋಡಂತ ರಾತ್ರಿ ಇಡು ಎನ್ನ ಅಕ್ಕನ ಮಗಲು ಕೋಡೆ ಮಧ್ಯಾಹ್ನ ಬತ್ತಿತ್ತೋಲು ಕೋಡೆದೆಲ್ಲ ವೀಡಿಯೋ ಉಂಡು ನೆಟ್ಟು ರಾತ್ರಿ ಇಡು ವೀಡಿಯೋ ಮಲ್ತದು ಪಾತೆರು ಚರ್ಚಾ ಉಂಟು ನಕಲು ನೆಂಚಿನ ನಂದು ಪೂರ ಗೊತ್ತುಜ್ಜಿ ಹಿಂಗೆ ಸರಿಗಟ್ಟು ದಾದ ಪೂರ ಪಾತೆರ್ದೇರಿಂದ ಅಂಚ ಅಕ್ಕನ ಮಗಲು ಪೋಯೋಲು ಇನ್ನಿ ಪೋಯೋಲೆ ಕಾಡು ಅಂಚ ಅಕ್ಕನ ಮಗಲಿಗೆ ಎನ್ನ ಮದ್ಮೆ ಉಂಡು ಗುಡ್ ನ್ಯೂಸ್ ಮಸ್ತ್ ಗುಡ್ ನ್ಯೂಸ್ ಮಸ್ತ್ ಖುಷಿ ಇತ್ತು ವಿಷಯ ಮದ್ಮೆ ಉಂಡು ಅಂಚ ಅಕ್ಕಲ ಬಾವೆಲ್ಲ ಮದ್ಮೆಗೆ ದಿನ ಫಿಕ್ಸ್ ಮಲ್ಪಾರ ಪೋತೇರು ಇನ್ನು ಬುಲ್ಪು ಓದಿತ್ತೇರು ದಿನ ಫಿಕ್ಸ್ ಆಂಡಿಗೆ ನಾವು ಏಪ ಅಂದಿಕ್ಲಿಗೆ ಪನ್ಪೆ ಏಪ ಮದ್ಮೆ ದಾದ ಬಂದು ಅಂಚ ಶೋಕುಲ್ಲಿ ಮಸ್ತ್ ಆನಲ್ಲ ಅಂಚ ಹೊಲ್ತಾನ್ ದಾದ ಬಂಡದು ಏನು ಪನ್ಪೆ ಎಂಗೇಜ್ಮೆಂಟ್ ದಪ್ಪಾಗ ಎಂಗೇಜ್ಮೆಂಟ್ ಇಜ್ಜಿಗೆ ಕಾಯಿ ಪೂಲ್ ಪಗಪ್ಪನ ಒಂಜಿ ದುಂಬುದ ಕ್ರಮ ಅಂಚಾಗೆ ಎಂಗೇಜ್ಮೆಂಟ್ ಇಜ್ಜಿ ಬಂಡೇರು ಕಾಯಿ ಪೂಲು ಪಗಪ್ಪರೆ ಅಂತ ಬಂತೇರು ಆಂಡಲ ಒಂಜಿ ಪಿದಾರ್ದು ಪೋಪುನ ಪೋಡೆ ಶೋಕ್ ಮಲ್ತದ್ದು ಒಂತನ್ಲೊಂಜಿ ಜನ ಆವೇರು ಅಕ್ಲ ಅಲ್ಪಾರ್ದೇತ ಬರ್ವೇರು ಅವು ಪೂರ ಏಪ್ತದ ಅದೊಂದು ಆತಜ್ಜಿ ಎಂಗ್ಳು ಪೋಯಿನಾರೋಡು ಆನನೆಲ್ಲ ಅಲ್ಲಿ ನಿಗಂಡು ಪೋದಿತ್ತ ಅಂಚ ಅಂಚ ದಿನ ಆಂಡು ಏಪನ್ನಿಕ್ಲೆ ಪನ್ಪೇನ್ ಅವೆ ಕಾಯಿ ಪೂಲ್ ಬಗಪ್ಪರ ಬತ್ತಿನ ಒಂಜಿ ವೀಡಿಯೋ ಮಲ್ಪೆ ಐಟಿ ಅನ್ ಪನ್ಪೆ ಏಪ ಮದ್ಮೆ ದಾದ ಬಂದು ಕೊಯ್ಲದ ಅಕ್ಕನ ಮಗಲೆಗ್ ನೆಟ್ಟು ಉಲ್ಲೋಲು ಈ ವಿಡಿಯೋಡು ಉಲ್ಲೋಲು ಮದಿಮಾಲು ಅಂಚ ಕೋಡೆ ಬತ್ತಿತ್ತೋಲು ಇಂಚೆನೆ ಬತ್ತೀನಿ ನಾನು ಪಂಡೆ ಬಲ್ಲ ಅಂದು ಅಂಚ ಬತ್ತೀನಿ ಹಾಲು ಅಪ್ಪಗ ಒಂಚೂರು ಪೂರ ನನ್ನ ಮಗಲು ಮಗ್ಗೆ ಮಟನ್ ಬತ್ತೊಂದು ಬತ್ತೆ ಆಗ ಮಟನ್ ಬಂಡ ಭಾರಿ ಇಷ್ಟ ಮೋಲ್ ಮಾತ್ರ ತಿನ್ಪು ಜೋಲ್ಗೆ ಎಂಕ ಗೊತ್ತೇಜ್ ಮಟನ್ ತಿನ್ಪು ಜೋಲು ಒಂದು ಬೊಕ್ಕ ಕೂಡ ಕೋರಿ ಸುಕ್ಕ ಮಾಲ್ತಿತ್ತ ಅಂಚ ಒಂದು ತಡ್ಡೆ ಒಂದು ಪೂರ ಮಲ್ತಿತ್ತೆ ಮುಂಚೆನೆ ಮತ್ತೊಲ ತಂದು ಏತ್ ಬಂಡ್ಲ ಮದ್ಮೆಗೆ ಒಂಜಿ ಫಿಕ್ಸ್ ಆಂಡ ನನ್ನ ಮದಿಮಾಲೆ ತಂಚ ಆಂಡಲ ಇಜ್ಜಿ ಪಾಪ ಬೆಂಗಳೂರು ಬೇಲೆ ಪೋಪೋಲ ಅಲ್ಲ ಅಲೆಗ್ ಬರ್ಪನ ಜನವರಿ 4 ಆಜೆಕ್ಕದನ್ನ ಪೋಪೆವನ ಒಂದಿತ್ತೋಲು ಅಂಚ ಪೋಪೋಲು ಪೋಡೆದೆ ಅಕ್ಲು ಅಲ್ಲಿ ಬೆಂಗ್ಳೂರ್ಡೈತೆ ಬೇಲೆ ಮಲ್ತೊಂತು ಇಲ್ಲಲ್ಲ ಮಲ್ಪೋಲು ಬೆಂಗ್ಳೂರ್ಲ ಬೇಲೆ ಮಲ್ಪೋಲು ಅಂಚ ಇತ್ತೆ ಪೋಯೋಲ್ ನಂಡ ನನ್ನ ಒಲ್ಲ ಜನ ಫೆಬ್ರವರಿ ಮಾರ್ಚಿಗೆ ಬರ್ಪೋಲು ತೋಜೋಂಡು ಮಾರ್ಚಿಡ್ ಬರ್ಬೋಲು ಅವೇ ಮದ್ಮೆಗೆ ಒಂದು ತಿಂಗಳು ತುಂಬ ಬರ್ಬೋಲು ಅಂಚ ಅಂಚ ಓದಿ ಗಮ್ಮತ್ತುಂಡೆ ಎಂಕ್ಲೆಗ್ ಅಂಚೆನೆ ಕೋಡೆದಲ್ಲ ಇಂತಲ್ಲ ಒಟ್ಟಿಗೆ ವೀಡಿಯೋ ಮಲ್ತು ಪಾಡ್ವೆ ಮಸ್ತ್ ಜನ ತೂಲೆ ಈ ವಿಡಿಯೋನು ಅಂಚೆನೆ ಲೈಕ್ ಮಲ್ಪಲೆ ಒಂಜಿ ಲೈಕ್ ಮಲ್ಪಲೆ ಏಪಲ ಪನೊಂದುಲ್ಲೆ ಫಸ್ಟ್ ಟೈಮ್ ಏರ್ ಪೂರ ವೀಡಿಯೋ ತೂವೊಂದುಲ್ಲ ಅಕ್ಲೊಂದು ಲೈಕ್ ಮಲ್ಪಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಅಂತ ಮಲ್ಪುಲೆ ನಾನು ಪಾಡಿನ ವೀಡಿಯೋ ಪೂರ ನಿಕ್ಲೆಗೆ ದುಂಬ ಅತ್ತ ನಿಕ್ಲೆಗೆ ಬರ್ಪುಂಡು ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದಾರ ಅಕ್ಕಲೆಗೆ ನಮ್ಮನ ವೀಡಿಯೋ ಬರ್ಪುಂಡು ಅಂಚ ಕೂಡ ಕಮೆಂಟ್ ಕೂಡ ಮಲ್ಪುಲೆ ಮಸ್ತ್ ಕಮೆಂಟ್ ಮಲ್ದಾರ
ಪ್ರತಿ ಮಾತೆರೆಗಲ ಏರ್ ಪೂರ ಕಮೆಂಟ್ ಮಲ್ದಾರು ಏರ್ ಪೂರ ವೀಡಿಯೋ ತೂವೊಂದುಲ್ಲಾರು ಏರ್ ಪೂರ ಲೈಕ್ ಮಲ್ತೊಂದುಲ್ಲಾರು ಅಕ್ಲೆ ಮಾತೆರೆಗಲ ಮಸ್ತ್ ಟ್ಯಾಂಕ್ಸ್ ಪನ್ನೊಂದುಲ್ಲ. ಅಂಚೆನೆ ನನ್ನಲ್ಲಿ ಎಡ್ಡೆ ವೀಡಿಯೋ ಪೂರ ಪಾಡ ಟ್ರೈ ಮಲ್ಪುವೆ. ಎಂಕ್ ಮಸ್ತ್ ಖುಷಿ ಎಂಜಿನ ಬಂಡ ಮಸ್ತ್ ಖುಷಿ ಬಂಡ ಸಬ್ಸ್ಕ್ರೈಬರ್ 5,000 ಜನ ಕಡತ್ತೇರು ಸಬ್ಸ್ಕ್ರೈಬರ್ ನಕಲ್ ಅವು ಒಂಜಿ ಖುಷಿ ವಿಷಯ. ಪೂರ ಅಕ್ಕನ ಜೋಕುಲು ಪೂರ ಪಾರ್ಟಿ ಕೊರ್ಲೆ ಎಂದು ಕೇಳೊಂದುಲ್ಲೇರು ಬಂತೆ 10,000 ಆವಾಡು ಕೊರಪೆ ಬಂದು. ಅಂಚೆನೆ ಮಾತೆರೆಗಲ ಪೊಲಾಲ್ದಮ್ಮ ಕಟೀಲ್ದಮ್ಮ ಕಾಪಾಡು ಬನೊಂದು ಕೇನೊಂದುಲ್ಲೆ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ಮಾತೆರೆಲ್ಲ ಕಾಪಾಡಾಡು ಕೇನೊಂದುಲ್ಲೆ. ನಿಕ್ಲೇನು ಮಾತೆರೆಲ್ಲ ಏರ್ ಪೂರ ಎನ್ಕ್ ಸಬ್ಸ್ಕ್ರೈಬ್ ಮಲ್ತೊಂದುಲ್ಲಾರ ಅಕ್ಲೇನು ಸಬ್ಸ್ಕ್ರೈಬರ್ನ ಅಕ್ಲೇನು ಮಾತೆರೆನ್ನ ಪೊಲಾಲ್ದಮ್ಮಲ ಕಟೀಲ್ದಮ್ಮಲ ಕಾಪಾಡು ನಮ್ಮನ ಮಾತೆರೆಲ್ಲ ಬೊಕ್ಕ ಖುಷಿ ಟುಪ್ಪುಲೆ ಯಪ್ಪಲ ಏತ್ ಮಂಡೆ ಬೆಚ್ಚಿತ್ತಂಡಲ ಟೆನ್ಷನ್ ಮಲ್ತೊಂದಿಪ್ಪೊಚ್ಚಿ ಖುಷಿ ಟುಪ್ಪುಲೆ ನಮ್ಮ ಖುಷಿ ಟಿತ್ತಂಡ ನಮ್ಮ ಕವ್ವೆ ಒಂಜಿ ಎಂದುಗೆ ಪಂಡ ಆರೋಗ್ಯ ಎಡ್ಡೆಡಿಪ್ಪುಂಡು ಖುಷಿ ಟಿತ್ತಡ್ಡ ಅಂಚ ಯಪ್ಪಲ ಖುಷಿ ಟಿಪ್ಪುಂಡು ನಮ್ಮ ಬಾಯ್.